ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17/3/23 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಳೆ ಬಾಬನ ಸಮಾನ ದಯಾಹೃದಯ್ಯಾದ ಪ್ರತಿಯೋರ್ಯಗಲ ಜೀವದಾನನು ಕೊರಡಾಪುಣ್. ಮಸ್ತ್ ಮನುಷ್ಯರ್ನ ಸೌಭಾಗ್ಯ ಆಪುನಂಚಿನ ಪ್ರಬಂಧ ಮಲ್ಪೊಡಾಪುಣ್. ಪ್ರಶ್ನೆ: ವರ್ತಮಾನ ಸಮಯದ ಪ್ರಪಂಚಡು ಪ್ರತಿಯೋರಿ ಮನುಷ್ಯಲ ಬಡವಾದುಲ್ಲೇರು. ಆಯ್ನೆಡ್ದವರ ಅಕ್ಲೆಗನಿಕ್ಲು ವಾಸುಕೊನು ಕೊರಳಿಯಾಪುಂಡು. ಉತ್ತರ: ನಿಖಲ್ನಗೈತಲು ಏರು ಮಾತೆರ್ಲ ಅವಿನಾಶಿ ಜ್ಞಾನರತ್ನ ಪನ್ಪನ ರೊಟ್ಟಿನ ದೆತೊಂದೊಂದು ಬರ್ಪೆರು ಅಕಲ್ನ ಜೋಲಿಗೇನು ಮಸ್ತ್ ಪ್ರೀತಿರ್ದು ನಿಕುಲು ಜಿಂಜವಡಾಪುಂಡು. ಮಾತೆರೆಗ್ಲ ಸುಖ ಕೊರಡಾಪುಂಡು. ಪ್ರತಿಯೋರಿಯನ್ಲ ಪ್ರೀತಿಡು ನಡಪವಡಾಪುಂಡು. ಏರ್ಲ ಕೋಪ ಮಲ್ಪೆರೆ ಪಲ್ಲಿ. ನಿಖಲ್ನ ಗೈತಲು ಮಸ್ತ್ ಮನುಷ್ಯರು ಜೀವದಾನನು ದೆತೊಂಡ್ರೆ ಬರ್ಪೆರು. ಆಯ್ನೆರ್ದವರ ಭಂಡಾರನು ಓಪನ್ ಮಲ್ತೊಂದು ಪೋಲೆ. ಅಕ್ಲೇನು ಅದೃಷ್ಟವಂತರಾದ ಮಲ್ಪೆರೆ ನಿಖಲ್ನ ಬಾಕಿಲು ಸದಾ ಓಪನ್ ಆದಪ್ಪೊಡು. ಒಂಜಿ ವೇಳೆ ಜೀವದಾನ ಕೊರ್ರೆಗ್ ಬದಲಾದ ಕಾರ್ಡ್ ಹಾಕ್ಯರ್ ಪಂದಿತ್ತಂಡ ಅತ್ತಂಡ ದೊಂಕ್ಯರ್ ಪಂದಿತ್ತಂಡ ಅವು ಮಲ್ಲ ಪಾಪ ಆಪುಂಡು. ಗೀತೆ. ಬಾಲ್ಯದ ದಿನೊಕ್ಲೇನು ಮರಪೊರ್ಚಿ. ಓಂ ಶಾಂತಿ. ಜೋಕುಲು ಗೀತೆನು ಕೇಂಡರು ಬೇಹದ್ದದ ಬಾಬಾಯಿನ ಪರಮಾತ್ಮ ಶಿವ ಬ್ರಹ್ಮನ ಶರೀರೊಡು ಕುಳಿದು ತೆರಿಪದು ಕೊರ್ಪೆರು ಜೋಕುಲು ಎನಿಕುಲು ಮಾತಾಪಿತನ ಜೋಕುಲಾದುಲ್ಲರು ಈ ಬಾಲ್ಯನು ಮರಪೆರಬಲ್ಲಿ. ಲೌಕಿಕ ಬಾಲ್ಯನಂತೂ ಏಪಲ ಮರಪೆರಗಾಬುಜಿ. ಇಲ್ಲಲು ಅಪ್ಪ ಅಮ್ಮನ ಜೊತೆಟು ಜೋಕುಲುಪ್ಪೆರು. ಅಪ್ಪ ಅಮ್ಮನ ತೆರಿಯೊನೊಂದು ಮಲ್ಲ ಒಂದು ಪೋಪೆರು. ಅಪ್ಪ ಅಮ್ಮನ ಕರ್ತವ್ಯ ಇಂದೇನು ತಿರಿಯೊಂದುಪ್ಪೆರು. ಮುಲ್ಪ ನಿಕುಲು ನಿರಾಕಾರ ಬಾಬನ ಜೋಕುಲಾದುಲ್ಲರು. ಬಾಬಾ ಭಂಡಾರಿಯಾದುಲ್ಲೆರು. ಅವಿನಾಶಿ ಜ್ಞಾನರತ್ನದ ದಾನನು ಕೊರೊಂದುಪ್ಪುಲೆ. ನಿಕುಲು ಅವಿನಾಶಿ ಜ್ಞಾನರತ್ನರ್ದು ಭವಿಷ್ಯ 21 ಜನ್ಮಗಾದು ಜೋಲಿಗೇನು ಜಿಂಜೊಂದುಲ್ಲರು. ಒಂಜಿ ವೇಳೆ ಅಪ್ಪ ಅಮ್ಮನು ಮರೆತು ಪೋಯರ್ಡ ತಮ್ಮ ಜೋಳಿಗೆ ಖಾಲಿಯಾದುಪ್ಪುಂಡು. ಮುಲ್ಪ ನಿಕುಲು ಜೋಕುಲು ತಮ್ಮ ಜೀವನನು ಶ್ರೇಷ್ಠ ಮಲ್ತೊಂದುಲ್ಲರು. ಮುಲ್ಪ ಮಸ್ತ್ ಮಲ್ಲ ಆಸ್ತಿನ ದೆತೊನೊಂದುಲ್ಲರು. ಮುಲ್ಪ ನಿಕುಲು ಬಾಬನ ಕೈತಲು ಸಂಪನ್ನಾಯರಗಾದು ಬರೊಂದುಲ್ಲರು. ಮಾತೆರ್ಲ ಬಡವೆ ಆದುಲ್ಲೇರು. ಆಯ್ನೆಡ್ದವರ ಬಡವೆರೆಡ್ದು ಸಾಹುಕಾರಯರೆ ಬೈದರು. ಬಡವೆರೆ ತಮ್ಮ ಜೀವನನು ರೂಪಿಸೆಯರೆ ಬರ್ಪೆರು. ಅತ್ತಂಡ 21 ಜನ್ಮಗೋಸ್ಕರ ತಮ್ಮ ಅಧಿಕಾರವೈನ ಆಸ್ತಿನ ದೆತೊನಿಯರೆ ಬರ್ಪೆರು. ಅಂಚಿನ ಅವಿನಾಶಿ ಜ್ಞಾನ ಖಜಾನಿನ ದೆತೊಂಡ್ರೆ ನಿಕುಲು ಜೋಕುಲು ಪ್ರತಿಯೊಂಜಿ ಪ್ರಕಾರದ ಸೌಕರ್ಯ ಅತ್ತಂಡ ಸಹಾಯನು ಕೊರಡಾಪುಂಡು. ದೇಪಂಡ ಈ ಖಜಾನೆ ಬೇತೆ ಓಲ್ಲ ತಿಕ್ಕುನೆಕ್ ಸಾಧ್ಯಜ್ಜಿ. ಮಾತೆರೆಗ್ಲ ಸುಖನು ಕೊರಡಾಪುಂಡು. ಪ್ರತಿಯೊರಿಯಲ್ನ ಪ್ರೀತಿಡು ನಡಪವಡಾಪುಂಡು. ಪಂಡ ಏರ್ಲ ಸಹ ಕೋಪ ಮಲ್ತೊಂಡ್ರೆ ಬಲ್ಲಿ. ಬೊಕ್ಕ ಅವಿನಾಶಿ ಜ್ಞಾನರತ್ನ ಪನ್ಪುನ ರೊಟ್ಟಿನ ದೆತೊನೊಂದು ಬರ್ಪೆರು ಪಂದಿತ್ತಂಡ ಅಕಲ್ನ ಜೋಲಿಗೆನು ಜಿಂಜವಡಾಪುಂಡು. ಅಂಡ ಇಂದೆಟ್ಟು ನಿರ್ಲಕ್ಷ್ಯ ಮಲ್ಪೆರೆ ಬಲ್ಲಿ. ಬಾಬನಗೈತಲು ಭಂಡಾರನು ಸಂಪನ್ನ ಮಲ್ಪೆರೆಗಾದೆ ಜೋಕುಲು ಬರ್ಪೆರು ಪಂದು ಅಂಚಿನ ಬಡವೆರೆಗು ದಾನ ತಿಕ್ಕುಂಡು. ಏರು ಸಂಕುಚಿತ ಮನೋಭಾವನೆ ಉಪ್ಪುನಕುಲುಲ್ಲೆರು. ಬಡವೆರನು ನಿರ್ಲಕ್ಷ್ಯ ಮಲ್ಪೆರು. ಏರು ಧರ್ಮಾತ್ಮ ದಯಾ ಹೃದಯ್ಯಾದುಪ್ಪೆರು. ಅಕ್ಲೆನು ಲೆತುದು ಒಂಜತ್ತು ಒಂಜಿ ದಾನನು ಮಲ್ತೊಂದುಪ್ಪೆರು. ನಿಕುಲು ಜೋಕುಲು ತೆರಿಯೊಂದರು ಈ ಸಮಯಡು ಮಾತೆರ್ಲ ಬಡವಾದುಲ್ಲೆರು. ಭಲೆ ಸ್ಥೂಲ ಕಾಸಂತೂ ಉಂಡು. ಆಂಡ ಅಕುಲು ಸಹ ಕಂಗಾಲಾದುಪ್ಪೆರು. ಮಾತೆರ್ನಲ ಕಾಸುಲ ಮಣ್ಣಾದು ಪೋಪುಂಡು. ಅಕಲೆಗ್ ಕಾಸದ ನಸೆ ಉಪ್ಪುನೆರ್ದವರ ಜ್ಞಾನ ರತ್ನದ ಈ ಖಜಾನೆನು ದೆತೊಂಡ್ರೆಗ್ ಮಸ್ತ್ ಕಠಿಣ ಆದುಪ್ಪುಂಡು. ಬಾಬಾ ಬಡವೆರ್ನ ಬಂಧು ಆದುಲ್ಲೆರು. ಏರು ಬಾಬನ ಜೋಕುಲಾದುಪ್ಪೆರು. ಬಾಬರ್ದು ತಮ್ಮ ಜೀವನನು ಶ್ರೇಷ್ಠ ಮಲ್ತೊನೆಗೋಸ್ಕರ 21 ಜನ್ಮಗೋಸ್ಕರ ಬೊಕ್ಕ ಬಡವೆರೆಡ್ದು ಸಾಹುಕಾರ ಆಯರೆಗೋಸ್ಕರ ಸುಪುತ್ರ ಅತ್ತಂಡ ಕುಪುತ್ರ ಜೋಕುಲು ಬರ್ಪೆರು. ಸತ್ಯಯುಗುಡಂತೂ ಮಸ್ತ್ ಸಾಹುಕಾರ್ಯರು ಉಪ್ಪೆರು. ಭಲೆ ನಂಬರ್ ವಾರು ಬಡವೆರ್ಲ ಉಪ್ಪೆರು. ಆಂಡ ಇಂಚಿನ ಬಡವೆರು ಉಪ್ಪುಜೆರು ಪಂಡ ವರ್ತಮಾನ ಸಮಯಡು ಗುಡಿಸಲುಡು ಅತ್ತಂಡ ಜೋಪುಡಿಡು ಉಪ್ಪುನಂಚ ಅಲ್ಪ ಉಪ್ಪುಜೆರು. ಮೂಲಂತೂ ಮಸ್ತ್ ಕೊಳಕು ಪ್ರದೇಶಡು ಉಪ್ಪೆರು. ಅಂಡ ಅಲ್ಪ ಈ ಪಾತೆರನೇ ಉಪ್ಪುಜಿ. ಒಲ್ಪ ನಿಕಲ್ನ ಸೇವಾ ಕೇಂದ್ರಲುಂಡು. ಬ್ರಹ್ಮಕುಮಾರ ಕುಮಾರಿಯರುಲ್ಲೆರು. ಅಕಲ್ನ ಕೈತಲು ಮಸ್ತ್ ಜನ ಬರ್ಪೆರು. ತಮ್ಮ ಜೀವದಾನನು ದೆತೊನೆರೆಗಾದು ಮಸ್ತ್ ಮನುಷ್ಯರು ಬರ್ಪೆರು. ನಿಕುಲು ಜೋಕುಲು ಅಕಲೆಗ್ ಜೀವದಾನನು ಕೊರ್ರೆಗೋಸ್ಕರ ಭಂಡಾರನು ಓಪನ್ ಮಲ್ತೊಂದು ಪೋಡಾಪುಂಡು.
ಇಂದೆರ್ದು ಏತೊಂಜಿ ಪುಣ್ಯ ಆದುಪ್ಪುಂಡು. ಒಂಜಿ ವೇಳೆ ಭಂಡಾರನು ದೆತ್ತೊಂದು ಕುಡ ಬಂದ್ ಮಲ್ಪೊರ ಪಂಡಿತ್ತಂಡ ಈತೊಂಜಿ ಆತ್ಮದ ಸ್ಥಿತಿ ಆದುಪ್ಪುಂಡು. ದುಃಖಿ ಆದುಪ್ಪೆರ್. ಎಂಕುಲು ತೆರಿಯೊಂದ ಮಾತೆರ್ಲ ಮಸ್ತ್ ದುಃಖಿ ಆದುಲ್ಲೆರ್. ಮುಲ್ಪಗು ಬತ್ತುದು ಭಾಗ್ಯಶಾಲಿ ಆದು ಬುಡ್ಪೆರ್. ಅಕ್ಲೆಗಾದು ಸದಾ ನಿಕಲ್ನ ಬಾಕಿಲು ಓಪನ್ ಆದುಪ್ಪುಡು. ಶಿವಬಾಬಾ ವಾ ಅವಿನಾಶಿ ಜ್ಞಾನರತ್ನನು ನಿಕಲೆ ಕೊರ್ಪೆರ್. ಐನು ಕುಡ ಬೇತೆಕ್ಲೆಗ್ಲ ಕೊರುಡಾಪುಂಡು. ರಾಜಧಾನಿ ಸ್ಥಾಪನೆಯ ಒಂದುಂಡತ್ತೆ. ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಉಂಡು. ಅಂಡ ಇತ್ತೆಜ್ಜಿ ಕುಡ ಪುನರಾವರ್ತನೆಯ ಒಂದುಂಡು ಪಂಡ ಇತ್ತೆ ಬಾಬಾ ರಾಜಯೋಗನು ಕಲ್ಪವೆರು. ನಿಕುಲು ಕುಡ ಬೇತೆಕ್ಲೆಗ್ಲ ಸಹ ಕಲ್ಪವುಡು. ಇಂಚಿನ ಪ್ರಬಂಧ ಮಲ್ಪೊಡು. ಮಸ್ತ್ ಜನ ಬತ್ತುದು ತಮ್ಮ ಸೌಭಾಗ್ಯನು ರೂಪಿಸೋಡು. ಮಾತೆರೆಗ್ಲ ಜೀವದಾನನು ಕೊರಡಾಪುಂಡು. ಒಂಜಿ ವೇಳೆ ಜೀವದಾನನು ಕೊರಿಯರೆ ನಿರ್ಲಕ್ಷ್ಯ ಮಲ್ಪೊರು ಪಂಡಿತ್ತಂಡ ಐತ ಮಿತ್ತು ಮಸ್ತ್ ಪಾಪ ಆಪುಂಡು. ಮಸ್ತ್ ಮಸ್ತ್ ಪ್ರೀತಿ ಹಿಡಿದು ತೆರಿಪದು ಕೊರಡಾಪುಂಡು. ಮಾಯೆ ಇಂಚಿನ ಆದುಂಡು. ಸಂಪೂರ್ಣವಾದ ವಿಸ್ಮೃತಿ ಮಲ್ಪುಂಡು. ಶತ್ರು ಆದು ಬುಡ್ಪೆರು. ದುಂಬುರ್ದುಲ ಕೀಳಾದು ಬುಡ್ಪೆರು. ಪ್ರತಿ ಒಂಜಿ ಸೇನೆಡ್ಲ ದ್ರೋಹಿ ಆದುಪ್ಪೆರು. ಏತು ಏರುಪೇರುಡ್ಲ ಬರ್ಪೆರು. ನಿಕುಲ್ ನಾವು ಮಾಯದ ಜೊತೆ ಯುದ್ಧ ಆದುಂಡು. ಏರು ಜೋಕ್ಲಾಯಿನದು ಬೊಕ್ಕ ಮಾಯೆಗೆ ವಶ ಆದುಪ್ಪೆರು. ಅಕುಲು ದ್ರೋಹಿ ಆದು ಬುಡ್ಪೆರು. ಮಸ್ತ್ ಜನನು ದುಃಖಿಯಾದ ಮಲ್ಪೆರು. ಏತೊಂಜಿ ಅಬೆಲೆರು ಕಣ್ಣೀರು ಬಂಧನಗೊಳಗಾದುಲ್ಲೆರು. ನಿಖಿಲ್ನ ಶ್ರೇಷ್ಠವಾಯಿನ ಜ್ಞಾನವಾದುಂಡು. ಬಾಬಾ ಅಪ್ಪೆನ ಆಸ್ತಿ ವಿಷ ಪರ್ಪುನಿ ಬೊಕ್ಕ ಪರ್ಪವನೇನು ಬಂದ್ ಮಲ್ತು ಬಿಡ್ಪೇರು. ಇಂದು ಮಸ್ತ್ ಹಾಲು ವ್ಯಾಪಾರವಾದುಂಡು. ಆಯ್ನೆರ್ದವರ ಕಳೆದು ಪೋಯಿನವು ಕಳೆದು ಪೋಂಡು. ಅರ್ಧ ಕಲ್ಪ ಅಂತೂ ಪತಿತಾದು ಬತ್ತುದರು. ಇಂದೆರ್ದು ನಿಕಲಿಗೆ ಮಸ್ತ್ ದುರ್ಗತಿಯಾದುಂಡು ಬಂದು ಬಾಬಾ ಪನ್ಪೆರು. ಇತ್ತೆ ಈ ವ್ಯಾಪಾರನು ಬಂದು ಮಲ್ಪೊಡಾಪುಂಡು. ಈ ಪತಿತ ಪ್ರಪಂಚನು 14 ಕಲಾ ಸಂಪೂರ್ಣ ನಿರ್ವಿಕಾರಿ ಪ್ರಪಂಚ ಪಂದು ಏರ್ಲ ಪನ್ಪುಜೆರು. ಸೂರ್ಯವಂಶಲು ಸಂಪೂರ್ಣ ನಿರ್ವಿಕಾರಿಯಾದುಲ್ಲೆರು. ರಾಮ ಸೀತೆಯರನು ಚಂದ್ರವಂಶಿ ಪಂದು ಪನ್ಪೆರು. ಪನ್ಪುನಿ ಮನುಷ್ಯರು ಅಕ್ಲೆನೇ ಭಗವಂತೆ ಬಂದು ತೆರಿಯುನೆರು. ನಿಕುಲು ಜೋಕುಲು ತೆರಿಯೊಂದರು. ಸೂರ್ಯವಂಶಿ ಅಂಚನೆ ಚಂದ್ರವಂಶಿ ಎರಡ ರಾತ್ರಿ ಪಗಿಲ್ದ ವ್ಯತ್ಯಾಸ ಉಂಡು. ಅಕುಲು 14 ಕಲಾ ಸಂಪೂರ್ಣ ಹೊಸ ಪ್ರಪಂಚದ ಮಾಲೀಕೆರು. ಮೊಕುಲು 14 ಕಲಾ ಸಂಪೂರ್ಣರು. ಮೊಕುಲ್ಡ ರಡ್ಡು ಕಳೆಗಳು ಕಡಿಮೆ ಆದುಪ್ಪುಂಡು. ಸೂರ್ಯವಂಶಿದ ಪುದರ್ ಮಸ್ತ್ ಪ್ರಸಿದ್ಧ ಆದುಂಡು. ಜೋಕುಲು ಪನ್ಪೆರು ಬಾಬಾ ಎಂಕುಲು ಅಂತೂ ಸೂರ್ಯವಂಶಿ ಕುಲತಕುಲೆ ಆದುಲ್ಲ. ರಡ್ಡು ಕಲೆಲ ದ್ಯಾಗ ಕಡಿಮೆ ಆವಡು. ಶಾಲೆಡು ಒಂಜಿ ವೇಳೆ ಏರಾಂಡಲ ನಾಪಾಸ ಅಪ್ಪೆರು ಪಂದಿತ್ತಂಡ ಬಾಬಾ ಬೊಕ್ಕ ಅಪ್ಪೆನ ಪುದರ್ಗ್ ಕಳಂಕ ಕಣಪೆರು. ನಾಪಾಸ ಆಪೆರು ಪಂಡಿತ್ತಂಡ ಅತಂಡ ಫೈಲ್ ಆಪೆರು ಪಂಡಿತ್ತಂಡ ಖುಷಿ ಆಪೆರು. ಫೈಲ್ ಆಪೆರು ಪಂಡಿತ್ತಂಡ ಹೃದಯ ಗಾಬರಿ ಆದುಪ್ಪುಂಡು. ಪಾಸ್ ಆಪೆರು ಪಂಡಿತ್ತಂಡ ಖುಷಿ ಆಪೆರು. ಫೈಲ್ ಆಪೆರು ಪಂಡಿತ್ತಂಡ ಹೃದಯ ಗಾಬರಿ ಆದುಪ್ಪುಂಡು. ಕೆಲವರಂತೂ ನೀರುಡು ಮುರ್ಕುದು ಸೈತುದು ಪೋಪೆರು. ಏರು ಸಂಪೂರ್ಣ ಪಾಸ್ ಆಪೆರು. ಅಕುಲು ಸೂರ್ಯವಂಶಿ ಲಕ್ಷ್ಮೀನಾರಾಯಣರ ಮನೆತನೋಡು ಪೋಪೆರು. ಕಲ್ಪದ ಸುರುಕ್ಲ ಇಂದುವೇ ರೀತಿಯಾದಿತ್ತನು. ಈ ಸಮಯಡ್ಲ ಬಾಬಾ ಬತ್ತದು ಸುರುಕು ಬ್ರಾಹ್ಮಣ ಕುಲವನ್ನು ಸ್ಥಾಪನೆ ಮಲ್ಪೆರು. ಅಕ್ಲೆಗೆ ಓದವೆರು. ಏರು ಸೂರ್ಯವಂಶಿ 5 ಬೊಕ್ಕ ಚಂದ್ರವಂಶಿ ಆದುಪ್ಪೆರು. ಅಕುಲೆ ಓದುದು ಬೊಕ್ಕ ಓದವನಕ್ಲಾದುಪ್ಪೆರು. ಓದೋಡು ಬೊಕ್ಕ ಓದಾವುಡು ಇಜ್ಜಿ ಪಂಡಿತ್ತಂಡ ಓದು ನಕಲ್ನ ಎದುರುಡು ತರೆ ಬಗ್ಗೋಡಾಪುಂಡು. ಮುಲ್ಪ ನಿಕಲ್ನ ಎದುರುಡು ಗುರಿ ಉದ್ದೇಶ ಉಂಡು. ಅಂದ ಶ್ರದ್ಧೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಎಂಕುಲು ಮನುಷ್ಯರಿಡ್ದು ದೇವತೆಯರೆ ಈ ಪಾಠಶಾಲೆಡು ಓದೊಂದುಲ್ಲ ಪಂಡು ತೆರಿಪೋಡು. ಸಾಕ್ಷಾತ್ಕಾರೊಡ್ಲ ತೂವೊಂದುಲ್ಲ. ಆಯ್ನೆರ್ದವರನೆ ಎಂಕುಲು ಲಕ್ಷ್ಮೀನಾರಾಯಣರ ಅಪ್ಪ ಪಂಡು ಪನ್ಪ. ಈ ರೀತಿ ಅಂಚನೆ ಆಪುಜಿ. ಬಾಬನ ವಿನಃ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಎಂಕುಲು ರಾಜರಿಗ್ಲ ರಾಜರಾದು ಮಲ್ಪ ಮನ್ಮನ ಭಾವ ಎನ್ನ ಜೋಕ್ಲಾಲೆ ಪಂದು ಈ ಗೀತೆಯನ್ನು ತೆರಿಪವನಾರ್ಲ ಸಹ ಪಂಡ್ರೆ ಸಾಧ್ಯ ಇಜ್ಜಿ. ಇನ್ನೇನು ಪ್ರಜಾಪಿತ ಬ್ರಹ್ಮ ಬೊಕ್ಕ ಜಗದಂಬರ ಪಂಡ್ರೆ ಸಾಧ್ಯ. ನಿಕ್ಲೆನಿ ಏರ್ಲ ಸಹ ಪ್ರಜಾಪಿತ ಬ್ರಹ್ಮ ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಏತೇ ಸುಳ್ಳು ವೇಷನು ಪಾಡೊಂಡೆಡಲ ಈ ಪಾತೆರನು ತೆರಿಪೇರೆ ಸಾಧ್ಯ ಇಜ್ಜಿ. ಇನ್ನೇನು ಶಿವಬಾಬನೇ ತೆರಿಪವೆರು. ಮನ್ಮನಾಭವ ಪಂದು ಮನುಷ್ಯರು ಪಂಡ್ರೆ ಸಾಧ್ಯ ಉಂಡೆ. ಅಕುಲು ಕಲ್ಪ ಏತು ವರ್ಷಪ್ಪುಂಡು ಚಕ್ರ ಇಂಚ ತಿರ್ಗುಂಡು ಪನ್ಪುನೇನು ಪಂಡ್ರೆ ಸಾಧ್ಯ ಇಜ್ಜಿ. ದೇಪಂಡ ಇಂದು ಏರೆಕ್ಲ ಗೊತ್ತಿಜ್ಜಿ. ನಿಕುಲು ಜೋಕುಲೆಗ್ ಮಸ್ತ್ ತಿಳುವಳಿಕೆ ತಿಕ್ಕುಂಡು. ಮಂದ ಬುದ್ಧಿದಕುಲು ಈತೊಂಜಿ ಓದಿರೆ ಸಾಧ್ಯ ಇಜ್ಜಿ. ಪರೀಕ್ಷೆ ಮಸ್ತ್ ಕಠಿಣವಾದುಂಡು. ICS ಪರೀಕ್ಷೆಡ್ಲ ಕೆಲವರಾತೆ ಸಾಹಸನ್ನು ದೀಪೆರು. ಪರೀಕ್ಷೆ ಕಠಿಣವಾದ ಬುಂಡ ಕಡಿಮೆ ಜನ ಉತ್ತೀರ್ಣ ಆದುಪ್ಪೆರು ಪಾಸಾಪೆರು. ಸರ್ಕಾರಳ ಸಹ ತೆರಿಯುಂಡು.
ಅವೇ ರೀತಿ ಮುಲ್ಪಲ ಸಹ ಮಿತಿ ಉಂಡು. ಅಷ್ಟರತ್ನಲು ನಂಬರ್ 1 ಪೋಪಿರು. 5 ಬೊಕ್ಕ 150 ಈ ಸಮಯಡು 100 ಕೋಟಿ ಇರ್ದುಲ ಪಂಡ 2038 100 ಕೋಟಿ ಇರ್ದುಲ ಅಧಿಕ ಭಾರತವಾಸಿಲು ಉಪ್ಪೇರು. ಐಟ್ಲ ಏರು ದೇವಿ ದೇವತಾ ಧರ್ಮದಕುಲು ಉಪ್ಪೇರು ಅಕುಲೇ ಬರ್ಪೇರು. 33 ಕೋಟಿ ದೇವತೆಲು ಪಂಡು ಗಾಯನ ಉಂಡು. ಐಟ್ ಅಷ್ಟರತ್ನಲು ನಂಬರ್ 1 ಸೂರ್ಯವಂಶಿ ಅದುಪ್ಪೇರು. ರಾಜಕುಮಾರ ರಾಜಕುಮಾರಿಯರ್ಲ ಸಹ ಮಸ್ತ್ ಜನ ಉಪ್ಪಿರತ್ತೆ. ಪರೀಕ್ಷೆಲ ಮಸ್ತ್ ಮಲ್ಲ ಅದುಂಡು. ಅಷ್ಟರತ್ನೊಲೆ ವಿಜಯಮಾಲಿದ ಮನಿ ಅದುಪ್ಪೇರು. ಐಟ್ಲ ಒಂಜನೆ ದಕುಲು ಕುಮಾರಿ ಮಮ್ಮ 5 ಬೊಕ್ಕ ಬೇರು ಬ್ರದ್ದ ಬ್ರಹ್ಮ ಮಮ್ಮ ಯುವತಿ ಪಂಡ ಜವಂದಿ ಉಪ್ಪೇರು. ಎಡ್ಡೆ ಓದುದು ಪದವಿನ ಪಡಪೇರು. ಅಂಡ ಈ ಬ್ರಹ್ಮ ಬಾಬಾ ಸಹ ವೃದ್ಧಾಪ್ಯಡು ಪಂಡ ಪ್ರಾಯದ ಸಮಯಡು ಪೋದು ಪರೀಕ್ಷೆ ಅಂತೂ ತೇರ್ಗಡೆ ಮಲ್ಪಿರತ್ತೆ. ಬಾಬಂತೂ ಆಸ್ತಿನ ಪಡೆಪುನು ಪರಿಶ್ರಮದ ಪಾತೆರಾದುಂಡು. ನಿಕುಲು ಜೋಕುಲಿಗೆ ಭಗವಂತನೇ ಓದವೇರು. ಇಂದುವಂತೂ ಮಲ್ಲ ಭಾಗ್ಯದ ಪಾತೆರಾದುಂಡು. ಐನದವರ ನಿಕುಲು ಭಗವಂತನ ಜೋಕುಲಾದು 5 ಬೊಕ್ಕ ಅಕಲ್ನ ಸೇವೆಡು ಉಪಯೋಗ ಮಲ್ತು ಬಿಡ್ಪಾರು. ಸಿಂಧುಡು ನಿಕುಲು ಮಾತೆರ್ಲ ಬತ್ತದು ಬೊಕ್ಕ ಐಟ್ಲ ಮಸ್ತ್ ಜನ ಪಿದರ್ದು ಪೋಯಿರು. ಬಾಕಿ ಏರು ದೃಢವಾದ ಉಂತೀರು ಅಕುಲಂತೂ ಚಮತ್ಕಾರವಾದುರ್ಲೇರು. ದೇಪಂಡ ಮಸ್ತಿ ಜನ ತಮ್ಮ ಸಮಾನ ಮಲ್ತೊಂದುರ್ಲೇರು. ಐನವರದವರ ಅವಕಾಶ ಕೊರಡಾಪನತ್ತೆ. ಭಟ್ಟಿರ್ದು 300 ಜನ ನಂಬರ್ 1 ಪಿದಡಿಯರು. ಇತ್ತೆಂತೂ ಸಾವಿರಾರು ಜೋಕುಲಾದು ಬುಡಿಯರು. ಹೊಸ ಸೇವಾ ಕೇಂದ್ರಗಳು ಓಪನ್ ಆವೊಂದು ಪೋಂದುಂಡು. ಮಸ್ತ್ ಮನುಷ್ಯರು ತಮ್ಮ ಜೀವನನು ವಜ್ರ ಸಮಾನ ಮಲ್ತೊಂದುರ್ಲೇರು. ಬಾಬನ ಜೋಕುಲಾಯಿ ಬೊಕ್ಕ ಬೇತಕ್ಲೇನು ಮಲ್ಪೊಡು. ಮೂರ್ಛಿತರನ್ನು ಸೂರ್ಚಿತರಾದು ಮಲ್ಪೊಡು. ಮಸ್ತ್ ಪ್ರೀತಿರ್ದು ಒರಿ ನನೊರಿಯನ ಕೈನು ಪತ್ತೋಡು. ದೇಪಂಡ ಪಾಪ ಅಸಹಾಯಕರನ ಕಾರು ಒಲ್ಪನೋ ಜಾಡ್ದು ಪೋವಂದೆಪ್ಪಡು. ಏತು ಜಾಸ್ತಿ ಸೇವಾ ಕೇಂದ್ರಲುಪ್ಪುನು ಆತು ಮಸ್ತ್ ಜನ ಜೀವದಾನನು ಪಡೆಪೇರು. ಪಾವನ ವಜ್ರ ಸಮಾನ ಜೀವನನು ರೂಪಿಸುವೆರು. ಇತ್ತೆಂತೂ ಜೀವನ ಪತಿತ ಕವಡೆದ ಸಮಾನವಾದುಂಡು. ಆಯ್ನೆರದವರ ಬಾಬ ತಿರಿಪೇರು ಪುರುಷಾರ್ಥನು ಮಲ್ತುದು ಸೂರ್ಯವಂಶಡು ಬತ್ತು ಬಿಡ್ಲೆ. ಬಾಬನು ನೆನಪು ಮಲ್ಪುಲೆ. ಬ್ರಹ್ಮ ವಿಷ್ಣು ಶಂಕರನ ನೆನಪು ಮಲ್ಪುಲೆ ಪಂದು ಪನ್ಪುಜೀರು. ಮಸ್ತ್ ಜನಕ್ಕೇನುವೆರು ಶಂಕರನ ಪಾತ್ರದಾದ ಪ್ರೇರಣೆರ್ದು ಎಂಚ ವಿನಾಶ ಮಲ್ಪವರು. ಅಕ್ಲಿಗೆ ತೆರಿಪಲೆ ಇಂದುವಂತೂ ಗಾಯನ ಆದುಂಡು. ಚಿತ್ರಲ ಉಂಡು ಇಂದೆತ ಮಿತ್ತ ತೆರಿಪಾಡು. ವಾಸ್ತವಡು ಈ ಪಾತೆರದ ಜೊತೆಗೆ ನಿಕುಲ ಸಂಬಂಧ ಇಜ್ಜಿ. ಸುರುಕಂತು ಎಂಕುಲು ಬಾಬರ್ದು ಆಸ್ತಿ ಪಡೆವಡಾಪುಂಡು. ಇನ್ನೇನು ತೆರಿಪವಡಾಪುನು ಮನ್ಮನಾಭವ ಅದು ಶಂಕರ ಎಂಚಿನ ಮಲ್ಪೇರು. ಆರು ದಾನೆ ಮಲ್ಪೇರು ಮೊಕುಲ್ ದಾನೆ ಮಲ್ಪೇರು ಪನ್ಪನೆಟ್ಟು ಪೋಪುನ ಅವಶ್ಯಕತೆ ದಾದುಂಡು. ನಿಕುಲು ಕೇವಲ 2 ಅಕ್ಷರನು ಪತೊಂದು ಬಿಡಾಪುನು. ಬಾಬಾ ಬೊಕ್ಕ ಆಸ್ತಿನು ನೆನಪು ಮಲ್ತಡ ಆಸ್ತಿ ಇಕ್ಕೊಂಡು ಬಾಕಿ ಶಂಕರಗೆ ಕೆಕ್ಕಿಲ್ಡು ಉಚ್ಚುನು ದಾಯಗು ಕೊಡ್ತೇರು. ಯೋಗುಡು ಇಂಚ ದಾಯಗು ಕುಳ್ದೇರು. ಈ ಪಾತೆರದ ಜೊತೆ ಒವ್ವೇ ಸಂಬಂಧ ಇಜ್ಜಿ. ಮುಖ್ಯವಾಯಿನ ಪಾತೆರ ಬಾಬನು ನೆನಪು ಮಲ್ಪನಾದುಂಡು. ಬಾಕಿ ಇಂಚ ಮಸ್ತ್ ಪ್ರಶ್ನೆಲಂತೂ ಉದ್ಭವ ಆದುಪ್ಪುಂಡು. ಇಂದೆರ್ದು ನಿಕುಲಿಗೆ ಲಾಭದಾದುಂಡು. ನಿಕುಲು ಮಾತಾ ಮಾರ್ಗನು ಮರೆತು ಬಿಡೋಡು. ಬಾಬಾ ತಿರಿಪೇರು ಜೋಕುಲು ಏನನು ನೆನಪು ಮಲ್ತರಡ ವಿಕರ್ಮ ವಿನಾಶ ಆಪುಂಡು. ಅಂಡ ನೆನಪು ಮಲ್ಪುಜರಿಂದಿತ್ತಂಡ ವಿಕರ್ಮ ಅಜೀತ ಆಪುಜರು. ಕುಡ ಜ್ಞಾನದ ಧಾರಣ ಎಂಚಾಪುಂಡು. ಉಲ್ಟಾ ಸುಲ್ಟಾ ಪ್ರಶ್ನೆಯನ್ನು ಏರಾಂಡಲ ಕೇಂದ್ರಡ ತೆರಿಪಲೆ ನಿಕುಲು ಸುರುಕು ಜ್ಞಾನವನ್ನು ತೆರಿವನ್ಲೆ. ನಿಕುಲಿನ ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪುಲೆ. ಒರಿ ನಾವು ಮಾತ ಪಾತೆರನ್ನು ಬುರ್ದು ಬಿಡೋಡಾಪುಂಡು. ದುಂಬು ಪೊಯ್ಲೆಕನೆ ಇಂದು ಮಾತೆಲ್ಲ ತೆರಿಯೊಂದು ಪೋಪರು. ಐನೇರದವರ ಆಸ್ತಿನ ದೆತೊನ್ನ ಸಾಸೊಂದು ತೀವೋಡು. ಎಂಕುಲಂತೂ ಬಾಬನ ಸಂದೇಶ ಕೊರ್ಪ 5 ಬೊಕ್ಕ ಮಲ್ತುದು ಅತ್ತಂಡ ಮಲ್ಪಂದೆ ಉಪ್ಪುಲೆ. ಅವು ನಿಕುಲ್ನಿಷ್ಟ ಬಾಬನ ಕೈತಲು ಪವಿತ್ರಾದ ಬುಡ್ಪರು ಪಣದಿತ್ತಂಡ ಹೊಸ ಪಾವನ ಪ್ರಪಂಚದ ಶ್ರೇಷ್ಠ ಪದವಿನ ಪಡೆಪರು. ಸ್ವದರ್ಶನ ಚಕ್ರನು ತಿರುಗದು 84 ಜನ್ಮದ ಚಕ್ರನು ನೆನಪು ಮಲ್ಪುಲೆ ಯಾವು. ಏರೇತು ನೆನಪು ಮಲ್ಪರು ಅಕುಲೆ ವಿಜಯಮಾಲೆಡು ಬರ್ಪೆರು. ಬೊಕ್ಕ ಒವ್ವೇ ಜಪ ತಪ ಇತ್ಯಾದಿನ ಮಲ್ಪೆರೆ ಬಲ್ಲಿ. ಬಾಬಾ ಇಂದು ಮಾತೆರ್ದಲ ಬುಡ್ಪವೇರು. ದ್ವಾಪರೋಡ್ದು ಹದ್ದದ ಆಸ್ತಿನ ಪಡೆಯೊಂದು ಬೈದರು. ಇತ್ತೆ ಬೇಹದ್ದದ ಬಾಬರ್ದು ಬೇಹದ್ದದ ಆಸ್ತಿನ ದೆತೊನದಾಪುಂಡು. ಇತ್ತೆ ನಿಕುಲು ವಾ ಆಸ್ತಿನ ಪಡೆಪರು ಅವು 21 ಜನ್ಮಗೋಸ್ಕರ ಅವಿನಾಶಿ ಅದು ಬಿಡ್ಪುಂಡು. ಸತ್ಯಯುಗೊಟ್ಟು ಎಂಕುಲು ಈ ಆಸ್ತಿನ ಎಂಚ ಪಡೆತವ ಇಂದು ಅವಿನಾಶಿ ಆಸ್ತಿ ಅದುಂಡು ಪಂದು ಗೊತ್ತಾಪುನನೆ ಇಜ್ಜಿ. ಇದೇನು ಇತ್ತೆನೆ ನಿಕುಲು ತೆರಿಯೊಂದರು. ಎಂಕುಲು 21 ಜನ್ಮಲು ರಾಜ್ಯಭಾರ ಮಲ್ಪ. ಅವಲಂತೂ ಸುಖನೇ ಸುಖ ಒಪ್ಪುಂಡು. ಸುಖದ ಖುಷಿಯೇ ಉಪ್ಪುಂಡು. ಮನುಷ್ಯರು ಪ್ರತಿಯೊರಿಯನಲ ಆಸ್ತಿನ ಬಾಬರ್ದೇ ಪಡೆಯೋಡು ಪಂದು ತೆರಿಯುನೆರು.
ಅಂಡ ಅಲ್ಪ ಇತ್ತಿದ ಪುರುಷಾರ್ಥದ ಪ್ರಾರಬ್ಧ 21 ಜನ್ಮಲು ನಡಪುಂಡು ಅಂಡ ಅವೇ ಸಮಯಡು ಎಡ್ಡೆ ಕರ್ಮನು ಮಲ್ಪರು ಪನ್ಪುನಂಚ ಪೂಜಿ ಮೂಲಂತೂ ಇಂಚಿನ ಎಡ್ಡೆ ಕರ್ಮನು ಕಲ್ಪರು ಆಯ್ನಿರ್ದವರ ಜನ್ಮ ಜನ್ಮಲ ಸಹ ನಿಕುಲು ರಾಜಧಾನಿರು ಬರ್ಪರು ಬಾಬಾ ಆದೇಶನು ಕೊರ್ಪೆರು ಒಂಜನೆದಾದು ಪವಿತ್ರಾಲೆ ಬೊಕ್ಕ ಏನನ್ನು ನೆನಪು ಮಲ್ಪುಲಿ ಅಂಡ ಮಾಯೆ ಮರಪದ ಬುಡ್ಪುಂಡು ಸೃಷ್ಟಿ ಚಕ್ರ ಇಂಚ ತಿರುಗುಂಡು ಪನ್ಪುನೇನು ನಿಕುಲು ನೆನಪು ಮಲ್ಪುನೆರ್ದವರ ಎಂಕುಲು ಚಕ್ರವರ್ತಿ ರಾಜರಾಣಿ ಅಪ ಇಂದು ಏತೊಂಜಿ ಸಹಜ ಪಾತೆರಾದುಂಡು ಕನ್ಯೆಯರಿಗಂತೂ ಮಾತೆರದಲ ಸಹಜವಾದುಂಡು ಆಧಾರ್ ಕುಮಾರರಿಗೆ ಏನಿನ ಜಪ್ಪುನಿಟ್ಟು ಪರಿಶ್ರಮ ಆಪುಂಡು ಒಲ್ಪತು ಉಂಡಲ ಕುಮಾರಿಯರು ಹೆಚ್ಚಿಗೆ ಬರ್ಪಿರು ಈ ಸಮಯಡು ಮದುವೆ ಆಪುನಿ ಮಸ್ತು ಮೋಸಾದುಂಡು ಮುಲ್ಪ ಪ್ರಿಯವಾಯಿನ ಶಿವನ ಜೊತೆ ಮದುವೆ ಮಲ್ತೊನ್ನೆರ್ದವರ ಸ್ವರ್ಗಡು ಪೂರ್ಣ ಅಮರ ಸುಖಿಯಾದು ಬಿಡುಪರು ನಿಕುಲಿತ ಈಶ್ವರ್ಯ ಸೇವೆಡುಲ್ಲರು ಇಂದೆಕು ಪ್ರತಿಯಾದು ಎಂಚಿನ ದಿಕ್ಕುಂಡು ನಿಕುಲು ವಿಶ್ವದ ಮಾಲೀಕ ಒಂದುಲ್ಲರು ಇಂದು ಸತ್ಯ ಸಂಪಾದನೆ ಆದುಂಡು ನಿಕುಲು ಬ್ರಾಹ್ಮಣರ ಕೈ ಜಿಂಜ ಒಂದು ಪೋಪರು ಇಂದು ನಿಕುಲ್ನ ಸತ್ಯ ಸಂಪಾದನೆ ಆದುಂಡು ಓರಿನವು ಮಾತೆನಲ ಸುಳ್ಳು ಸಂಪಾದನೆ ಆದುಂಡು ಆಯ್ನೆರ್ದವರ ಖಾಲಿ ಕೈಟೆ ಪೋಪರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನ ತೂದು ಈ ಕಳೆದು ತಿರುಗದು ತಿಕ್ಕಿನ ಪಂಡ ಏತು ಎಡ್ಡೆದುಂಡು ಈ ರೀತಿ ಬೇತೆ ಏರ್ಲ ಪಂಡ್ರೆ ಸಾಧ್ಯಜ್ಜಿ ಮಸ್ತ್ ಸಮಯದ್ದು ಕಳೆದು ಐದು ಬೊಕ್ಕ ಮಿಲನ ಮಲ್ಪರು ಆತ್ಮಲು ಪರಮಾತ್ಮರ್ದು ಮಸ್ತ್ ಕಾಲ ಅಗಳದೇರು ಪಂಡ ಕಳೆ ಒಂದೇರು ನಿಕುಲು 5,000 ವರ್ಷರದು ಬೊಕ್ಕ ಕೂಡ ಬತ್ತದು ಸೇರ್ದಾರು ಆಯ್ನೆರ್ದವರನೆ ಬೇಹದ್ದದ ಕಳೆದು ಕುಡ ತಿರುಗದು ತಿಕ್ಕಿನ ಜೋಗುಳು ಒಂದು ಪನ್ಪೇರು ಅವಶ್ಯವಾದ ಇತ್ತೆ ಕಲ್ಪದ ಸಂಗಮಡು ಬತ್ತದು ಬಾಬನ್ ಜೊತೆ ಮಿಲನವ ಒಂದುಂಡು 5 ಬೊಕ್ಕ ಭಿನ್ನ ನಾಮರೂಪಡು ಪಂಡ ಪುದರು ರೂಪಡು ಮಿಲನಾಪರು ಈರು ಕಲ್ಪದ ಪಿರವಡು ಓದುದೇರು ಅಕಲೆಗೆ ಬಾಬಾ ಓದವೇರು 5 ಬೊಕ್ಕ ಕಲ್ಪ ಕಲ್ಪಲ ಓದೊಂದುಪ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗು ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮೂರ್ಛಿತರೇನು ಪಂದ ಬಾಡದು ಪೋಯಿನಕ್ಲೇನು ಸೂರ್ಚಿತರಾದ ಮಲ್ಪೊಡಾಪುಂಡು ಒರಿಯೊರಿಯನು ಪ್ರೀತಿಡು ಸಂಭಾಲನೆ ಮಲ್ಪೊಡಾಪುಂಡು ಒವ್ವೇ ಕಾರಣಗಳ ಏರ್ನ ಕಾರಣಗಳ ಸಹ ಜಾರ್ದು ಪೋಂದಿಲೆಕ ಪಂಡ ಏರ್ನ ಕಾರ್ಲ ಜಾರ್ದು ಪೋಂದಿಲೆಕ ಗಮನ ಕೊರಡು ಪಾವನ ಪ್ರಪಂಚಡು ಶ್ರೇಷ್ಠ ಪದವಿಗೋಸ್ಕರ ಬೇತೆ ಮಾತ ಪ್ರಶ್ನೆಯನ್ನು ಬುರ್ದು ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡಾಪುಂಡು ಸ್ವದರ್ಶನ ಚಕ್ರವನ್ನು ತಿರುಗಾಡಾಪುಂಡು ಮಸ್ತ್ ಜನಕ್ಕೂ ಜೀವದಾನ ಕೊರ್ಪುನ ಸೇವೆ ಮಲ್ಪೊಡಾಪುಂಡು ವರದಾನ ಬಿಂದು ರೂಪದ ಚಿಹ್ನೆದ ಮಹತ್ವವನ್ನು ತಿಳಿದು ಕಳೆದು ಪೋಯರಿಗೆ ಬಿಂದಿ ದೀಪನಂಚಿನ ಸಹಜ ಯೋಗಿ ಭವ ಮಾತೆರ್ದಲ ಸರಳವಾಯಿನ ಚಿಹ್ನೆ ಬಿಂದಿಯಾದುಂಡು ಬಾಪ್ತಾದ ಕೇವಲ ಬಿಂದಿದ ಲೆಕ್ಕ ತೆರಿಪವಿರು ಸ್ವಯಂ ಸಹ ಬಿಂದು ರೂಪವಾದ ನೆನಪು ಸಹ ಬಿಂದುನು ಮಲ್ಪಲೆ ಬೊಕ್ಕ ಡ್ರಾಮದ ಪ್ರತಿ ದೃಶ್ಯ ತೆರಿದು ಮಲ್ತಿರದು ಬೊಕ್ಕ ಬಿಂದುನ ಚಿಹ್ನೆನು ಪಾಡ್ಲೆ ಈ ಬಿಂದುನ ಮಹತ್ವಕ್ಕೆನ್ನು ತೆರೆದು ಕಳೆದು ಪೋಯಿನಕ್ಕೆ ಬಿಂದುನು ಪಾರ್ದು ಬಿಡ್ಲೆ ಬಿಂದು ಆದು ಬಿಡ್ಲೆ ಅಪಗ ಸಹಜ ಯೋಗಿ ಆದು ಬಿಡ್ಪಾರು ಎಂಚೆತ್ತಂದಲ ಬಿಂದು ಆದು ಇಲ್ಲಗು ಪೋಡಾಪುಂಡು ಇಲ್ಲಲು ಮಾತೆರ್ಲ ಬಿಂದು ರೂಪೊಡುಪು ನಕುಲು ಒಲ್ಪ ಸಂಕಲ್ಪ ಕರ್ಮ ಸಂಸ್ಕಾರ ಮಾತ ಮರ್ಜಿ ಆದುಪುಂಡು ಸ್ಲೋಗನ್ ಕರ್ಮಯೋಗಿಯಾದ ಕರ್ಮ ಮಲ್ತೊಂದಿತ್ತಂಡಲ ಸಹ ಉಪರಾಮ ಸ್ಥಿತಿ ಟುಪ್ಪುನಿ ಪಂಡ ರಾಪುನ ಪಕ್ಷಿಯಾದುಪ್ಪುನಿ ಅಚ್ಚ ಓಂ ಶಾಂತಿ.